ಜೀರಿಗೆ ಹಾಂಡ್ ಕಜಿಪು ಕೋಣಸ ತಪಕ taste. Hello guys, welcome back to my YouTube channel. ಬುಕ ಮಾತೇನ್ ಚಲರ್ ಚಾಪುರ ಪರದಾಂಡಿ ನಿಕ್ಕಲ್ಲ ಎನ್ನ ಚಾಪುರ ಪರ್ದು ಒಂತೆ ಬೇಲೆಪುರ ಬಂದಿತ್ತೆ. ಅಂಚ ನೀನಿ ಶುಕ್ರವಾರ ಆತ, ಅಂಚ ಅದು ಇನ್ನು ವೆಜ್. ಅಂಚ ಇನಿ ದಾದ ಸ್ಪೆಷಲ್ ಮಂತುದುಲ್ಲೆ ತುಲೆ. ಪೂಂಬೆ ಕೈಟ್ ಪತ್ತುಂಡೆ, ಪೂಂಬೆದ ಸುಕ್ಕ ದಾದ ಪಂಡೇರ್ ನೆಕ್ ದಾದ ಮಿಕ್ಸ್ ಮನ್ಪೆರ್, ಕಡಲೆ ಇಜ್ಜಾಂಡ ಬಟಾಣಿ ಒಂಜಿ ಕೇನೋಡು ಅಮ್ಮಡ. ಉಂದು ಎಂಕಲನೆ ಮುಲ್ಪ ಬಾರೆಡ್ ಆತಿನ ಇಲ್ಲದನೆ ರಡ್ಡಾದಿತ್ತು. ನಾನೇ ಒರ ದೆತ್ತಿತ್ತ, ಅವು ಹಾಲದು ಪೋಂಡು. ಬೊಕ ಇತ್ತೆ ನನೊಂಜಿ ಆತ ನಂಜಾದ್ ಉಂದಂತೂ ಕಮ್ಮಿಯೇ ತಿಕ್ಕುನಿ ಪಂಡ ಇಂಚಿ ಸೈಡ್ ಪೇಟೆ ಸಿಟಿಟ್ ಪೂರ ದಾಯೆ ಪಂಡ ಆತು ಏರ್ಲ ನಡ್ಪುಜೆರ್ ಬಾರೆ ಪೂರ. ಅಂಚ ಕಮ್ಮಿ ಅದು. ಅಲ್ಲಿ ಸೈಡ್ ಪೂರ ಮಾತಿಲ್ ಮಾತರ್ನಿಲ್ಲಂಡ ಉಪ್ಪುಡು ಬಾರೆ ಪೂರ. ಬೊಕ ಉಂದು ಕಜಿಪುರ ಮಂತೊಂದು ಉಪ್ಪೇರು ತುಲಿ. ಬಾರೆಡ್ ಏತ್ ಉಪಯೋಗ ಉಂಡು ತುಲಿ. ಒವ್ಲ ವೇಸ್ಟ್ ಆಪುಜಿ. ಬಾರೆ ದಿರ ಒಣಸುಗ್ ಅಪ್ಪುಡು ಪೂಂಬೆ ಕಜಿಪುಗ ಬೊಕ ಪರ್ಂದ್ ಪರ್ದ್ ತಿನ್ರೆ. ಬೊಕ ದಾದ ಉಂದು ಐತ ದಂಡು ಉಂಡು ಅತ, ಅವ್ಲು ಅಂಚೆನೆ ಕಜಿಪು ಕಪ್ಪುನ ಒಂತು ಬಾರಿ ಎಡ್ಡೆಗೆ. ಆಣಿ ನಮ್ಮ ಮುಲ್ಪ ದೆತ್ತಿತ್ತ ಅವು ಅಮ್ಮನ್ ದಾದಪ್ಪ ಮನ್ಪೊಡು ಮನ್ಪೊಡು ಬಂದಾರಿಗೆ ದಾದ ಹುಷಾರಿಜ್ಜಂದೆ ಐರ್ದ್ ಬೊಕ ವಾಲಾದೆ ಪೋಂಡು. ಅಂಚದ ಅವು ಕಜಿಪು ಮನ್ಪೆರೆ ಆಯ್ಚಿ. ಅಂಚ ಇನಿತ ಪೂಂಬೆ ಇತ್ತೆ ಮಂತುದುಲ್ಲೆರ್ ಬಲಿ ಪೋಯಿ ಕಟ್ ಮಂದಿ ತಿನ್ನದೊಂಜಿ. ಒಂಜಿ ನಾನೊಂಜಿ ದೆಪ್ಪರಾಗಿದೆ ಇಲ್ಲೇ. ನೆಕ್ ದಾದ ಮಿಕ್ಸ್ ಮಂತುದು ಸುಕ್ಕಾನ ಪೂಂಬೆ? ಒಂದು ಎಡ್ಡೆದ ತಿನ್ನಡ. ದಾನೆ ದಾದ? ಬೊಕ್ಕ ಆರೋಗ್ಯ ಏತ್ ಎಡ್ಡೆ ಪೂಂಬೆ. ಪೂರಲ ಉಪಯೋಗ ಇರಬೇಕು ಆತ. ರಡ್ಡ್ ರಡ್ಡರೆ ಪಾಡಿ ಅವು. ಎಲ್ಲಿ ಎಲ್ಲಿ ಕಟ್ಟು ಮಂತೊನದು ಉಂದು ಮಧ್ಯಾಹ್ನಕ್ಕೆ ಯಾವ ಅನ್ನದ. ಅವ್ನು ದಂಡುಲ ಉಪ್ಪು ದಂಡದ ಅವು ಭಯಂಕರ ಡೌಲ. ಸಣ್ಣ ಸಣ್ಣದಾಗಿ ಕಟ್ ಮಾಡ್ಕೊಳ್ಳಿ. ಇದೇರ್ನ ಅಲ್ಲ ತೆಲಿದಿತ್ತು. ಓ ಇತ್ತೆ ತುಳಿ ತೆಲಿದಿತ್ತೇರು ಬೆಚ್ಚ ಆಯ್ಕ ಪಾಡ್ದಿಯೇರು, ಹೌದಾ? ಕಣೇರು ಬಾರೆ. ಕಣ್ಣೀರು ಪಾಯರು ತುಳಿ ತೆಲಿ ಬೆಚ್ಚ ನೀರು ಲಾಪಣ. ಬೆಚ್ಚ ನೀರು ಲಾಪ ತುಳಿ ಪಾಡ್ದಿನ ಕಣ್ಣೀರು ಪೋಪು ಅಂದಿಂದ ಎಂತಿತ್ತನ ಉಪ್ಪು ಆತಿನ ಐತನೆ ತಿಳಿ ಎಂತು ಉಪಯೋಗಕ್ಕೆ ಬರ್ತದೆ. ಹ್ಮ್ ಹ್ಮ್ ತುಳಿ ತೆಲಿಗೆ ಬಾಳುಂದಿಲ್ಲ ಅಪ್ಪ. ಕಣ್ಣೀರು ಫುಲ್ ಬಿಡ್ಪುಂಡತ ಪಾಡ್ದೆ ಪೆರ್ನಿತ್ತೆ. ಚೂರು ಬಿಡ್ತದೆ. ಚೂರು ಪಡ್ತಾ ಅದಕ್ಕೆ ರೈಸ್ ಇತ್ತೆ ಕಟ್ ಮಂದೇರು. ಕಟ್ ಮಂತದ್ದು ಬೆಚ್ಚ ತೆಲಿಕ್ ಪಾಡ್ದೇರು. ಕಣ್ಣೀರು ಪೋಡೊಂದು ಬೆಚ್ಚ ತೆಲಿಲಾಪುಡು, ಬೆಚ್ಚ ನೀರ್ಲ ಆಪುಂಡು. ಒಂಚೂರು ಪಡ್ತಾ ಬುಕ್ಕ ದೆಪ್ಪುಗ ಬುಕ್ಕ ಕಜಿಪ್ ಮನ್ಪುಗ. ಅಂಚ ಚೂರು ಪಡ್ತಾ ಆವಡ್ ಬುಕ್ಕ ನಿಕ್ಲೆ ಪಟ್ಟೆ ಮಂತೊಂದುಲ್ಲೆ ದೆಕ್ಕೊಂದುಲ್ಲೇರು. ಒಂಜಿ ಸಲ ದೆಕ್ಕೆರ್ನ. ತೆಲಿತದೆ. ತೆರೆ ಕಡಲೆ ನೆಕ್ಕಿತ್ತ ಪಾಡ್ ನಿಜ್ಜರ ಒಟ್ಟಿಗೆ ಪಾಡ್ದು ಬೈಪೋಣ ಅಷ್ಟೇ. ಏಳು ಎಡ್ಡೆ. ಹಾಂ, ಅಂದರೆ ಫಸ್ಟ್ ಬೈಪೋಣೆ ಬೈಪಾವಣೆ ಬುಕ್ಕ ಬೇಯ್ತಾ ಬುಕ್ಕ ಮಸಾಲೆ ಪರ ಪಾಡ್ನ. ಇದು ಕಡಲೆಲ್ಲ ಪೂಂಬೆಲ್ಲ ಬೇಯಾಡು ಫಸ್ಟಿಗೆ ಉಪ್ಪು ಪಾಡ್ದು ಬೇಯ್ಪಾವಣ. ಇದು ಬೇಯ್ನಾಗ ಚೂರ ಅಂದದ. ಇಲ್ಲಿ ಅದು. ಹ್ಞೂ, ಏತು ನೀರು ಬೋಡ? ಕಡಲೆ ಉಂಡತ. ಓಹೋ. ಸುದಿ 15. ಮತ್ತೆ ಪೂರ ಪಾಡ್ದು ಚೂರು ಉಪ್ಪು ಪಾಡ್ದು. ಬೇರೆ. ಬೇರೆ ದೀಪ ಮಂಜಲ್ ಇರ್ತಿತ್ತ. ಓಕೆ. ಬೇಯ. ಬೇಯಾಡು ಗೈಸ್, ಬೇಯ್ದು ಹತ್ತುಲೆ ಆತನೊಂದು ನನ್ನ ನೆಕ್ ಮಸಾಲೆ ರೆಡಿ ಮನ್ಪು. ಗೈಸ್, ಬೇಯ್ದಾತಡಿತೆ ನನ್ನ ಮಸಾಲೆ ಪಾಡ್ರೆ. ಅಮ್ಮಗೊಂಚೂರು ಒಂಚೂರು ಹೆಲ್ಪ್ ಮನ್ಪೈತೆ ಅಂತ ತಾರೆ ಪೆರೆದುಂಡು. ಅವಿಂಚೂರು ಪೋಪು ಒಂಚೂರು ಬೆಚ್ಚ ಮನ್ಪಾಡು. ಪೋಪು ಅದೇನೆ ಬೆಚ್ಚ ಅನ್ಪ ಚೂರು ಬೇಸಪ್ಪ ನೆಕ್ ತುಲೆ ಮಂಜಲ್ದ ಪೊಡಿ ಬೇಸಪ್ಪಿತೆ ಕಾಣೋರಾತ್ರೆ ಕಾಣ್ತಾನೆ ಬರ್ತೈತೆ. ಕಣಕ್ ಜೀರಿಗೆ ಮೆತ್ತೆ ಹೋಗಿ ಚೂರು ಕೊತ್ತಂಬರಿ ಬೆಚ್ಚ. ಇಂತ ಪೂರ ಪಾದ ಪೊಡಿ ಅನ್ಪೇರೆ ಮುಂಚೆ ಮಾಡ್ರಿച്ച. ಹಾ. ಬಿತ್ತಿರೆಂಡು ಬೆಳ್ಳುಳ್ಳಿ ಎರಡು ಬೆಳ್ಳುಳ್ಳಿ ಎರಡು ಬಿತ್ತು. ಬೋಳು. ಮುಂಚಿದ ಪೊಡಿ ಪಾಡೋದು. ಯಾವದ ಖಾರವ? ಖಾರ ಉಂಡ 2 ಸ್ಪೂನು. ಇದಂತ ಬೆಚ್ಚ ಮಂತದೇನೆ. ಚೂರು ಪೊಡಿ ಅಂದ್ರೆ ಪಾಡು. ಚೂರು ಪೊಡಿ ಮಂತ್ ಪಾಡ್ನೆ ತುಲೆ, ಏತ್ ಈಸಿ ಅದ. ಬೊಕ್ಕ ಎಂಚಿನ ನಮ್ಮ ಕಜಿಪೊಂಡು ಎಂಚಿನ? ಎರಡು ಬೇಸ. ಅದು ಪೂರ ನಾನು ಫ್ರ ಬೆಚ್ಚ ಮಂತ್ ಪೂರ ಫ್ರೈ ಮಂತಾಂಡ್. ಈ ಥರ ನಂದೇನೆ ಗ್ರೈಂಡ್ ಮನ್ಪುಗ, ಪೊಡಿ ಮನ್ಪರ. ಕಾಲಲ್ಲಿ ನೀರು ಪಾಡಂತೆ, ನೀರು ಪಾಡದ ಪೊಡಿ ಅಂತ. ಡ್ರೈ ಮಸಾಲ ಇದು ಬಣ್ಣಕ್ಕೆ ಪೊಡಿ ಅದಲ್ಲ ಅಣ್ಣ. ಮಸಾಲೆ ಇತನಕ್ಕೆ ಪಾಡ್ಗ ಮಸಾಲೆನ. ಮಿಕ್ಸ್ ಮಾಡ್ಕೊ. ನೀರು ಹಾಕಂಡ? ಹಾಂ, ನೀರು ಪಾಡ್ರಿ. ಇಂಚೆನೆ ಇಂಚೆನೆ ಬೆಚ್ಚ ಯಾರನ. ಉಪ್ಪು ಪೂರ ಓಕೆ. ತುಲೆಂದೂರು ತುಲೆ ಮಸಾಲೆ ಪೂರ ಪಾಡ್ದಂಡು. ಸೋಪ್ ಮಿಕ್ಸ್ ಮನ್ಪುಗ. ನಮ್ಮೊಂಚೂರು ಬೆಚ್ಚ ಆವಡದ, ಒಂಚೂರು ಬೆಚ್ಚ ಆವಡು. ಉಕಾಂಡ ರೆಡಿ. ಏತ್ ಬೇಗ ಅಂಡ್ ಅತ್ತ. ಸರಿ, ಹಾಂಡ್ ಕಜಿಪು ಕೋಣ ತಪಕ ಟೇಸ್ಟ್ ರೆಡಿ ಆവുಂಡು. ಕಜಿಪ ಅದು ಪಾಯಸ ತಗೊಂಡದ. ತಿಳಿ ಸಾರು. ಟೊಮೆಟೊ ಸಾರು. ತಿಳಿ ಸಾರು. ತಿಳಿ ಸಾರಿಗೆ. ಒಂದು ಕರೆಗ್ಲೆ ಶುರು ಆತನ. ಪಾಯಸ ಅಂತಲೇ ಶುಕ್ರವಾರ ಬಂದಾಗ ಒಂದೇ ಖುಷಿ ಆಪುಂಡು ಪಾಯಸ ಪೂರ ಮಂದಿ ದಿನ ಆಪಲ ಮೀನ್ದ ಕಜಿಪ. ಒಂಜಿ ಪಾಯಸ ನಾಂಡ ಪಾಯಸ ತಮ್ಮೊಂಜಿ ಮೀದ್ ಬತ್ರ ಪೋವಾಸೆ ಮನ್ಪುನಿ. ಅಂಚ ಶುಕ್ರವಾರ ಬಂದಾಗ ಅವೇ ಖುಷಿ ಆಪ್ ಪಾಯಸ ಅದೆಲ್ಲ ಸ್ವೀಟ್ ಮಂತಿಪೇರೆ. ಅಂಚ ಅದು ಖುಷಿ ಆಪುಂಡು. ಕಡಲೆ ಮಾಡಲಕ್ಕ. ವೈಟ್ ರೈಸ್. ಸಾ. ಗುಂಡಿಗೆ ಒದ್ದಿತ್ತೆ ಕಾಯಿ ಮೆಣಸು ಗುಂಡಿಗೆ. ಕಳ್ಳಿ ಯಾ ಒಂತೆ ಮಾಡು ದಾಯಮಣ್ಣ ಇರಟ್ಟು ಪೋವು. ಒಂತೆ ಮಣ್ಣು ಆತು. ಚೂರು ಚೂರು ಸೈಡ್. ಓಕೆ ಯಾವ ಯಾವ. ಸರಿ. ಬಜ್ಜಿ. ಹ್ಞೂ, ಬೆಡ್ ಅದಲ್ಲ, ಬೆಡ್ ಆಯ್ತು ಪೂಂಬೆ. ಮಾಡುವಾಗ. ಯಾಕೆ? ಸ್ವಲ್ಪ ಬಾರ್ಲ ಹಾಕೊಂಡು. ಪಪ್ಪಡ ಬೋಡಿತ್ತಲ್ಲ. ಪಪ್ಪಳ. ಗಾಯ್ಸ್, ವನಸ್ಪರ ಮಂತಾಂಡು ಬಾರಿ ಶೋಕಿತ್ತೇನೆ. ಪಾಯಸ ಅಂತೂ ವಾವ್, ಸೂಪರ್ ಇತ್ತೇನೆ. ಬೊಕ್ಕ ಪೂಂಬೆದ ಕಜಿಪ ಅಂತೂ ಮಸ್ತ್ ಎಡ್ಡಿತ್ತೇನೆ. ಮಾತಾಡ್ಲ ಎರಡು ಎರಡು ಸಲದ ತೊಂದರೆ ಆ ತೆಡ್ಡಾದಿತ್ತೇನೆ. ಅಂಚ ಉಂಡದು ಪೂರಣ ಬಂಜಿ ಅಂತೂ ಮಸ್ತ್. ಇದಕ್ಕೆ ಅದು ಪೂಂಡ್ 2 ಸಲ ಒಣಸು ಪಾಯಸ ಪೂರ ತಿಂದಿದ್ದು. ಅಂಚೆನೆ ನಾನು ಒಂಚೂರು ರೆಸ್ಟ್ ಮನ್ಪಾಗ. ನಿಕ್ಲೆಗ್ಲೆ ವಿಡಿಯೋ ಇಷ್ಟ, please subscribe, like, share. Bye.